ಹಲೋ ನಮಸ್ಕಾರ ಮಾದರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಸ್ಟ್ ವೀಡಿಯೋ ತೂದಿತ್ತಡೆ ಆ್ಯಂಡ್ ಪಂದಿತ್ತೆ ಎಂಕುಲ್ ದೂರನ ಪೋತ ಬರ್ಡೇ ದಾನಿ ದೂರ ಅಂದು ಅನ್ನಿಕಲಿಗೆ ನೆಕ್ಸ್ಟ್ ವೀಡಿಯೋ ಶೇರ್ ಮಲ್ಪೆ ಅಂದು ಇನ್ನಿತ ವೀಡಿಯೋಡು ಶೇರ್ ಮಲ್ತೊಂದುಲ್ಲೆ. ಸೊ ಲೆಟ್ ಸ್ಟಾರ್ಟ್. ಒಂದೊಂಜಿ ಕೆರೆ ಅವೆ ಇಲ್ಲದ ಕೈ ತಳ್ದೆ ಉಂಡು. ಈ ರೋಡ್ ಪಾಸ್ ಆನಾಗ ಕೆಲವರ ಈ ಕೆರೆ ತೂವರೆ ತಿಕ್ಕೊಂಡು ಅವೇನು ಕ್ಯಾಪ್ಚರ್ ಮಲ್ತಿದ್ದು ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಬೆಂಗಳೂರು ಇಂಚನೆ ಕೆಲವೊಂಜಿ ಮಾತ ಕೆರೆಕುಲ್ ಉಲ್ಲ ಇತ್ತೆದಾದ ಪನ್ಪರು ದುಮ್ಮು ಮಸ್ತ್ ಕೆರೆಕುಲ್ ಇತ್ತಗೆ. ಬಟ್ ಮನುಷ್ಯ ಗೊತ್ತುಂಡತೆ ಪ್ರಕೃತಿ ನಾಶ ಮಲ್ಪರೆಗೆಂದೆ ಪುಟ್ಟು ದಿನ ದಾದ ಅಂದ ಅಪ್ಪುಂಡು ಏತೋ ಕೆರೆಕುಲೇನು ಮುಚ್ಚುದು ಐತ ಮಿತ್ತು ಬಿಲ್ಡಿಂಗ್ ಕಟ್ಟದು ಆಯನ ಜೀವನನು ಮಸ್ತ್ ಸುಕಟ್ಟು ನಡಪ ಒಂದುಲ್ಲೆ. ಸೊ ಇತ್ತೆ ಒರಿದಿನ ಕೆರೆಕುಲೇನಾಂಡಲ ಒರಿಪಾಗ ಅಂದು ಮಸ್ತ್ ಜನ ಹೋರಾಡೊಂದುಲ್ಲೇರು. ನನ್ನ ದುಂಬಗಾಂಡಲ ಈ ಬುದ್ಧಿ ಮನುಷ್ಯಗ ನಿರಂತರವಾದ ಪಡು ಪ್ರಕೃತಿ ದೊಟ್ಟು ಗೊಬ್ಬುನ ಉಂತಾವಡೊಂದು ಎನ್ನ ಆಸೆ. ಪ್ರಕೃತಿ ಮನಸ್ ಮಲ್ತಿಂಡ ನಮ್ಮನ್ನು ನಾಶ ಮಲ್ಪರೆ ಒಂಜಿ ಕ್ಷಣತ ಬೇಲೆ ಕೆಲವರ ಬರ್ಸ ಬನ್ನಗನೆ ಪೋಡಿಗೆ ಆಪುಜ ನಮಕ್ ಯಪ್ಪ ಈತು ಜೋರ್ದ ಬರ್ಸ ದಾದ ಗ್ರಾಚಾರ ಉಂಡ ದಾದನ ಮುರ್ಕು ದಾದನ ಅಂಚ ಮಾತ ಪೋಡಿಗೆ ಆಪುಜ ತೂಪುಂಡು ಲಾಸ್ಟಡ್ ಅವೇನೇ ಮಲ್ಪುಂಡು ಪ್ರಕೃತಿ ದಾಯಪಂಡ ಐತ ಉಳಿವಿಗೋಸ್ಕರ ನಮ್ಮನ್ನು ನಾಶ ಮಲ್ಪುನ ಅನಿವಾರ್ಯ ಅಂಡ ನಮ್ಮನ್ನು ನಾಶ ಮಲ್ತದು ಪ್ರಕೃತಿ ವಿಶಾಲವಾದ ಬೆಳೆಯುಂಡು ದಾದ ಪನ್ಪರು. ಸೊ ಇನಿ ಎಂಕುಲ್ ಬೈದಿನಿ ವಿಶ್ವೇಶ್ವರಯ್ಯ ಮ್ಯೂಸಿಯಂಗೂ ದುಂಬು ಶಾಲೆದಕ್ಕುಲು ಇಡೇಗೆ ಟ್ರಿಪ್ಪಿಗೆ ಸುಮಾರು ಸಲ ಲೆತೊಂದು ಬೈದೇರು. ಕೆಲವೊಂಜಿ ಫ್ಲೋರ್ ಮಾತ ತೂನಾಗ ಈ ಫ್ಲೋರ್ ಇಂಚ ಇತ್ತು ಜತ ಅಂದ ಎಂಕು ಫೀಲ್ ಆವೊಂದಿತ್ತು. ಕೆಲವೊಂಜಿ ಚೇಂಜಸ್ ಆತುಂಡು. ಸೊ ಇನಿ ತನಿಷನು ಈತು ವರ್ಷ ಬೊಕ್ಕ ಲೆತೊನ್ ಬೈದ ವಿಶ್ವೇಶ್ವರಯ್ಯ ಮ್ಯೂಸಿಯಮ್ಗೆ ನಿಕಲಿಗ್ಲ ನೀಟಾ ತೊಚ್ಪಾವೆ ತೂಲೆ ಏತು ಶೋಕುಂಡಂದು ಬೆಂಗಳೂರಿಗೆ ಬತ್ತಡ ಅಥವಾ ಬೆಂಗಳೂರುಡೆ ಇತ್ತದ ಈ ಮ್ಯೂಸಿಯಂ ನನ್ನೆಲ್ಲ ವಿಸಿಟ್ ಮಲ್ದಿಜಡ ಪ್ಲೀಸ್ ಜೋಕುಲಿಗೆ ಮಸ್ತ್ ಖುಷಿ ಆಪುಂಡು ಈ ಮ್ಯೂಸಿಯಮ್ದು ವಿಸಿಟ್ ಮಲ್ಪಾಲೆ ಅವರ ಫ್ಯಾಮಿಲಿದ ಕುಲ್ಮಾ ತಮ್ಮಲು ಶೋ ಕೂಡ ಎಂಜಾಯ್ ಮಲ್ಪುಲಿ. ಇತ್ತೆ ದಾದನ ಪೋವೊಂದುಲ್ಲ ಒಂಜಿ ಕಡೆ. ದಿಸ್ ವಾಸ್ ಆ್ಯಕ್ಚುಲಿ ಬೋರಿಂಗ್ ಯಾನಿಕಲಿಗೆ ತೊಚ್ಪಾವೆ ದಾಯ ಪಂಡ ಎಂಕಲಿಗೆ ಒಂಜಿ ಟ್ಯೂಷನ್ ಕ್ಲಾಸ್ ಅಟೆಂಡ್ ಮಲ್ತಿನ ಲೆಕ್ಕ ಆಂಡ್ ದಾದ ತುಲೆ ಇತ್ತೆ ಟ್ಯೂಷನ್ ಕ್ಲಾಸ್. Where is it? Where is the fire? So you guys will try, right? At the bottom. Yes, right. Water and honey is equal to fire. ಒಂದು ಆ್ಯಕ್ಚುಲಿ ಸೈನ್ಸ್ ಲ್ಯಾಬ್ ಅವೆ ಎಂಕುಲ್ ಅಟೆಂಡ್ ಮಲ್ತೀನಿ 20 minutes ದಾದನ ಪಂಡೇರು ಕೆಲವೊಂಜಿ ಎಕ್ಸ್ಪಿರಿಮೆಂಟ್ಸ್ ಆಯ್ ಮಲ್ತಿನ ತೂಯ ನಮಕ್ ನಿಜವಾದ್ಲ ಬೋರ್ ಆವೊಂದಿತ್ತು ದಾಯ ಪಂಡ ಒಂದು ಮಾತ ಓಲ ಕಾಲೇಜ್ಡ ಸ್ಕೂಲ್ಡ ಟ್ಯೂಷನ್ ಕ್ಲಾಸ್ಡ ಕುಲ್ಲಿನ ಲೆಕ್ಕ ಎಕ್ಸ್ಪೀರಿಯನ್ಸ್ ಆವೊಂದಿತ್ತು ಮಸ್ತ್ ಬೋರ್ ಆವೊಂದಿತ್ತು. ಎಕ್ಸ್ಪಿರಿಮೆಂಟ್ಸ್ ಕೆಲವೊಂಜಿ ತನಿಷ್ ತೂಯೆ ಬಟ್ ಐಕ್ ಏತು ಮಹಾ ಕಾನ್ಸಂಟ್ರೇಟ್ ಮಲ್ಪೆ ಆಯೈತೆ ಪಿರಾ ಒಂಜಿ 10-15 minutes ಸ್ಕೂಲ್ಡ ಬೇತೆ ಕಡೆ ಪೋಪುನ ಪ್ಲಾನೆಟೋರಿಯನ್ ಪೋಪುನ ಪ್ಲಾನ್ಸ್ಲ ಇತ್ತು. ಬಟ್ ಅವು ಎಂಕುಲ್ ಬೇಗ ಒಂದೇನು ಮಾತ ತೂದ ಅಡೆ ಪೋನಾಗ ಗೊತ್ತಾಯ್ನಿ ಮಂಡೇ ಕ್ಲೋಸ್ ಅವಂದು ಮೂಲು ನಾನೊಂತೆ ಟೈಮ್ ಸ್ಪೆಂಡ್ ಮಲ್ತದೋಲಿ ಅಂದಾಂಡ್. ಬಟ್ ಇಟ್ಸ್ ಓಕೆ ದಾಲ ಮಲ್ಪರ ಆಪುಜು నేను ಮಾತ ತೂಯೆ ತನಿಷಿಗೆ ಮಸ್ತ್ ಖುಷಿ ಆಂಡ್ ಹಿ ರಿಯಲಿ ಎಂಜಾಯ್ಡ್ ಇಟ್ ಎಕ್ಸ್ಪ್ಲೋರ್ಡ್ ಇಟ್ ಅನ್ಪನೋಲಿ. ಇತ್ತೆ ನಿಕುಲ ತೂವೊಂದು ಪೋಲೆ ಬೆಂಗಳೂರದ ವಿಶ್ವೇಶ್ವರಯ್ಯ ಮ್ಯೂಸಿಯಂ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ನಿಕಲ್ ನೋಟು ಶೇರ್ ಮಲ್ತಿದೆ. ಆಲ್ಮೋಸ್ಟ್ ಕೆಲವೊಂಜಿ ಮಾತ ಕ್ಯಾಪ್ಚರ್ ಮಲ್ತಿದ್ದಾವೆ. ಜಸ್ಟ್ ಕೀಪ್ ವಾಚಿಂಗ್. 2 kg ಕುಕ್ಕಿಂಗಿಗೆ ಯೂಸ್ ಮಲ್ಪುನ ಬೋರ್ಡ್ ಅವು ತಿರ್ಗಾರೆ ಬತ್ತು ಜಿ ಬತ್ತು ಉಂದದ ಇನ್ಕ್ಲೈನ್ಡ್ ಪ್ಲೇನ್ ಅಲ್ಪ ಹೋಯ್ತುಂಡ ಒಂದು ವೇಟ್ ಮಿತ್ತು ವರ್ಕ್ ಅಲ್ಲ ಪಂಡ ಒಂದು ಇಂಚು ಗೇರ್ದಲ್ಲ ಉಂಟಮ್ಮ ಹೊರ ಬೇರೆ ಗೇರ್ದಾಡೆ ಪೋಡೆ ಎಂಜಿನ ವೈಪುಲೆ ದುಂಡ ಮೆಕ್ಯಾನಿಸಮ್ಸ್ ಪ್ರೆಸ್ ಮನ್ಪುಲೆನ್ ಬಟನ್ ನಾಳೆ ಜೋ ತಿರ್ಕೊಂಡು ಕ್ಯಾಮ್ಗೆ ಚೈನ್ ಡ್ರೈವ್ ಅಂದ್ ಸೈಕಲ್ಗೆ ಬೆಲ್ಟ್ ಡ್ರೈವ್. ದಿಸ್ ಇಸ್ ಬೆಲ್ಟ್ ಡ್ರೈವ್. ಕ್ಲಾಕ್ ಬಾಲೆ ಮೆಕ್ಯಾನಿಸಮ್ಸ್ we are going down now. ಅಲ್ಲೇ ಅಲ್ಪ ಬಾಲ್ ಪಾಡು ಅವು ಇಡೀ ತಿರ್ಗದ್ ಬರ್ಕೊಂಡು ಮೂಲ್ ಪೂರ ಫುಲ್ ತಿರ್ಗು. ಓಕೆ ಡೋಂಟ್ ಪುಲ್ ಮೀ.
poi. Alpa ball pad. Unda ball molo. It's there. Ready ate. Ito like ball and chapadunu battund. Ready. Press it. Up. Red ball dekkonai ayi. Akul puronjon jini na red ball pondu mittige. Bye. Aw full idi tirgud banagelle poyinama. Chandrayanada model undu. Unduve podu land atina ve Chandrana mittu. Unduve attu. It's just a model. Animal power undu. Animal power pandu. Power produce maltu. Oh, il button kuda ide press madakke. Farming. Vega bala. Inda on press malko. Da button press malko. Tirguntu la petta. Petta. Human muscle power. Press manku. Button potunda. Okay, Malaj. Wind power. Baletu ala. Avu aita button avulunda antula. Wow. Nice. You press that. I will press it. Together. Water power. ನೀರ್ ಬಂತಾ? ಅದು ಫುಲ್ ಆಗಬೇಕಿತ್ತು ಆಗ್ತಿಲ್ಲ ಅದು ಎಲೆಕ್ಟ್ರಿಕ್ ನೈಸ್. आओ पूरा तिरका रे आप उजी बाले but gravity ಮಂಡೆ ನಿನ್ನ ಓ ಶಿವನ ಸಮುದ್ರಂ ಹೈಡ್ರೋಎಲೆಕ್ಟ್ರಿಕ್ ಪ್ರಾಜೆಕ್ಟ್. Once the water there, there will be turbine. It's called turbine. Pen. Lock. ನಾನು ತಿರ್ಗ್ಸಕ್ಕೆ ಆಗ್ತಲ್ಲ. ನಾನು ಜಿಪ್ ಮಾಡೋದಿಲ್ಲ. ಎಸ್ switch. Press the switch to observe the size. Dala IG. Seat belt. Oh. Writer, huh? Yeah. No, I don't think it's a private writer. What is it? Calculator. Yeah, calculator. We are in the next floor. First floor. Show what you are doing. cleaning. Nai rub man podu. We should rub it. Silk. Slowly, rub it. How long are you going?
ದೀಲಗೆ ಇತ್ತೆ ರಬ್ ಮಲ್ತಾರೆ ರಬ್ ಮಾಡ್ತೀನಿ ಬೆಚ್ಚಗೆ ಅಪ್ಪಯ್ಯ ಓಲ ಹೆಂಗಂತ ತೋರಿಸಿ ಓಕೆ ಏನೇನು ಮಾಡೆ ಫುಲ್ ರಬ್ ಮಾಡಬೇಕು ಅನ್ಸುತ್ತೆ ಫುಲ್ ಸ್ಟಿಕ್ ಇವಾಗ ಇಡು ಸಾಕೆ ವಾವ್ ಅಮೇಜಿಂಗ್ ಪರ್ಫಾರ್ಮೆನ್ಸ್ ಸೇಮ್ ಪ್ರೊಸೀಜರ್ నీకు డావందు భలే భలే బటన్ హోల్ ఉండు లైట్నింగ్ और करंट पास आप नहीं दादा भले चार्ज जीरो चार्ज ओके बिच्चो ಒಂದು ನೋಡು ಕೈ ದೀನೆ ಉಂಟು see a palm here all current generate ಆಗ್ಬೋದು ಅಲ್ಲ ಹೆಂಗ್ ಹಾಕು ಜೊತೆ എനിക്ക് ಹಾಕುಜಿ ಮಾರೆ ಓಲುಂಡು ಐಟ್ಲ ಪವರ್ ಉಂಡ ಇಜ್ಜಾತ ಹೈಡಲ್ ಪವರ್ ಅಲ್ತು ಇಡೆ ಬಚ್ಚದು పిరాల ఈ సైడ్లో ఉండు పంచిముట్ట ఉండు ననల ಗಾಳಿ ಫ್ಯಾನಿಗೆ ಸೀದ ಬೂರೋಡು ತುಲ ಪೊಸಿಷನ್ ತುಲ ಅಲ್ಪ ಅಲ್ಪ ಹತ್ತುವ ಬಾಲೆ ನೋ ಅವು ಚೂರ್ಲ ತಿರ್ಗೊಂದಿಜಿ ಡೋಂಟ್ ಟಚ್ ಇಟ್ ಅಲ್ಲ ಅಲ್ಲ ಜೋರ್ ತಿರ್ಗೊಂಡು ಪತ್ತು ಅಲ್ಲ ಅವ್ಳು ಬತ್ತನ್ ಲೈಟ್ ಒಂಜಿ ರೆಡ್ ಸೋಲಾರ್ ಕಾರ್ ನಾನು ಹೆಂಗ್ ಜೋಕು ఒకళ్ళు దాదా మల్తొందు లేస్తుక్క సెకండ్ జనరేషన్ కంప్యూటర్ಗೆ ಅಲ್ಪನ ಎಪ್ಪೊಡೊಂದು हमको दिख रहता है हम एकदम ಕೈ ಬಿಡು ಬರ್ಪೇನ್ ಸೈಕಲ್ ಬಿಡೋದು ಮಸ್ತ್ ಓ ಮೈ ಗಾಡ್ ಜನರೇಟ್ ಮಲ್ಪು ಪವರ್ ಜನರೇಟ್ ಮಲ್ಪು ಫುಲ್ ಲೈಟ್ ಫುಲ್ ಅದು ಭಲೆ ಬಾಬಾ ಹೋಮ್ಗೆ ಹೋಮ್ ಓ ಹೋಮ್ ಎಲೆಕ್ಟ್ರಿಸಿಟಿ ಅಟ್ ಹೋಮ್ ಓವೋ ಉಂಡು ಆ್ಯಂಡ್ ಬಾಕ್ಸ್ ಅವನ್ ಫ್ಯಾನ್ ಟಿವಿ ಅಲ ಮೂಲೋರ್ತಿ ಕುಲ್ದೀನಿ ಕಿಚನ್ ಡೋರ್ತಿ ಉಲ್ಲೋಲ್ ತೂಲೆಗೆ ಇನ್ನೇನಿದೆ ಇಲ್ಲಿ ಎಸ್ ಕಂದ ಇರ್ ಗೊಬ್ಬುಲೆ ಅನ್ಮೂಲುಲ್ಲೆ ಅವೇ ಬಾಲೆ ಇಟ್ಟು ಪಾತೆರ್ರೆ ತೋಜೋಡು ಇಟ್ಸ್ ಅ ಮೈಕ ಹಲೋ ಕರ್ಮ ಫೋನಲ್ಲಿ ಮಾತಾಡೋದಾ How are you? ಟೆಲಿಫೋನ್ ನೆಟ್ವರ್ಕ್ ಫೋನ್ ನೆಟ್ವರ್ಕ್ ಒಂದು ಕೇನೊಂದಿಜ್ಜಿ ನೆಟ್ವರ್ಕ್ ಒಂಜಿಲ್ಲ ಬುಡರೆ ರೆಡಿ ಇಜ್ಜೆ ಎನ್ನ ಮಗೆ ಪೂರ ಟ್ರೈ ಮಲ್ಪೋಡು ಯಾವ ಬಲ ಅಣ್ಣ ವೈ ಎಲೆಕ್ಟ್ರಿಸಿಟಿಗೆ ಅದ ಓ ಪಂಡ ಜನರೇಟ್ ಆವೊಂದುಂಡಾ Primitive techniques, early methods of plant and animal breeding,
ನೆಕ್ಸ್ಟ್ ಫ್ಲೋರ್ ಒಂದು ಬೇಕಮ್ಮ ಫೇಕ್ ನಿನ್ನ ಮಂಡೆ ಎಲ್ಲ ಐದು ಒಂದಿಲ್ಲ Release your hand. ಅಮ್ಮ ರಾತ್ರಿ ರಾತ್ರಿ ಅನ್ಕೊಂಡು ಏನು ಮಾಡೋದು ಬ್ರೌನ್ ಐಸ್ ಬ್ಲೂ ಐಸ್ ಅಂತ ಗೊತ್ತಾಗುತ್ತೆ ಇದ್ರಲ್ಲಿ ಗೊತ್ತಾಗುತ್ತಾ ಏನು ಗೊತ್ತಾಗುತ್ತೆ ಸೀರಿಯಸ್ಲಿ ಬರ್ತಿದ್ದಾರೆ ರಿಪೀಟ್ ಅಬೌಟ್ ಯು ಗೆಟ್ ದ ಬ್ಲೂ ಬಾಲ್ ಅಮ್ಮ ಎಲ್ಲ ಬ್ಲೂ ಐಸ್ ಅವ್ಳು ತುಲ ಪಂದು ತುಲ ಬ್ಲೂ ಐಸ್ ಅಂದ Man, can you see that? See. See. But you're not angle is correct. Some their face. ಏನು ಐತನೇ ಸ್ವಲ್ಪ ಮೋನೆ ಬರ್ತೀನಿ. ಕರೆಕ್ಟ್ ದಿಲ್ಲ ಕಣ್ಣು ತೂಲ ಬಾಳೆ ಸ್ಪೇಸ್ ತೋಜು ಓಕೆ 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 ಬುಡ್ನಿ ರಾಕೆಟ್ ಹೋಗ್ಬೇಕಾ ನೆಕ್ಸ್ಟ್ ಇಯರ್ ಹೋಗ್ಬೇಕ Tanish will come. Look at him. Nice. Bala. Suits you perfectly. Dada putta tu yara. reality. ತೂಯರತೆ ಜಸ್ಟ್ ಏನೊಂಜಿ ವೀಡಿಯೋಡೆ ಈತು ಮಾತ ತೂಯರ್ ಪಂಡ ನಿಜವಾದ್ಲ ಈ ಪ್ಲೇಸ್ ವಿಸಿಟ್ ಮಲ್ತಿನ ಏತು ಮಾತ ತೂವರೆ ತಿಕ್ಕು ಈ ಪ್ಲೇಸನ್ ಖಾಲಿ ಜೋಕುಲು ಅತ್ತಾವ ಎಂಜಾಯ್ ಮಲ್ಪುನ್ ಮಲ್ಲಕುಲ ಎಂಜಾಯ್ ಮಲ್ಪೇರು ಯಾನ್ ಏತೋ ಸಲ ತೂತೆ ಬಟ್ ಆಂಡಲ ಈ ಸಲಿ ತೂನಗಲ ಎನ್ನ ಕಣ್ ಮಲ್ಲ ಆದಿತ್ತುಂಡು ಒಂಜಿ ಕ್ಯೂರಿಯಾಸಿಟಿ ಇತ್ತುಂಡು ಬೊಕ ಎಕ್ಸ್ಪ್ಲೋರ್ ಮಲ್ಪುನ ಮನಸ್ ಇತ್ತುಂಡು ಮಾತೆಲ್ಲ ಟೆಸ್ಟ್ ಮಲ್ಪೊಡು ಟ್ರೈ ಮಲ್ಪೊಡು ದಾದ ಮಾತ ಒಂದೊಂದು ತೂಪುನ ಖುಷಿ ಇತ್ತುಂಡು ಆಚಂಡ ಜೋಕುಲಿಗೆ ಏತು ಖುಷಿ ಆವತ್ತೆ ಸೊ ದಿಸ್ ಇಸ್ ಅ ಮಸ್ಟ್ ವಿಸಿಟ್ ಪ್ಲೇಸ್ ಪೋನಗ ಬನ್ನಗ ಮಾತಲ ಬರ್ಸನೇ ತಿಕ್ಕುಣಿನಿ ಬೆಂಗಳೂರದ ಬರ್ಸ ಚಳಿ ಚಳಿ ಆವಂದಿತ್ತುಂಡು ಮನಸ್ಸಿಗೆ ಮಸ್ತ್ ಖುಷಿ ಕೊರುಂಡು ಸೊ ಇನ್ನಿದ ವಿಡಿಯೋ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪುಸತ್ ಆಯ್ನ ವಿಡಿಯೋ ಪ್ಲೀಸ್ ನಿಕಲು ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟು ಈ ವಿಡಿಯೋನ ಶೇರ್ ಮಲ್ಪಲೆ ಬೆಂಗಳೂರಿಗೆ ಬತ್ತಿನ ಈ ಪ್ಲೇಸನ್ನು ವಿಸಿಟ್ ಮಲ್ಪರೆ ಮರಪುಚಿ ದಟ್ಸ್ ಆಲ್ ಬಾಯ್.